ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 19/2/26 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಚೋಕ್ಲೆ ಮಾತೆರಗ್ಲ ಇಂದು ಈ ಸಂದೇಶನ ಕೊರ್ಲೆ ಬಾಬನ ಆಜ್ಞೆಯಾದುಂಡು ಈ ಪುರುಷೋತ್ತಮ ಸಂಗಮೆಗೊಟ್ಟು ಪವಿತ್ರಾಲೆ ಅಪಗ ಸತ್ಯುಗತ ಆಸ್ತಿರಿಕ್ಕೊಂಡು. ಪ್ರಶ್ನೆ: ಮಾತೆರಗ್ಲ ವಾ ಸಸ್ತ ಪಂಡ ಅಗ್ಗದ ವ್ಯಾಪಾರನು ತೆರಿಪವಿರು. ಉತ್ತರ: ಈ ಅಂತಿಮ ಜನ್ಮಡು ಬಾಬನ ಆದೇಶದ ಲೆಕ್ಕ ನಡೆದದು ಪವಿತ್ರಾಲೆ. 2021 ಜನ್ಮಗಾದ ರಾಜ್ಯ ಭಾಗ್ಯ ತಿಕ್ಕೊಂಡು ಇದು ಮಸ್ತ್ ಸಸ್ತ ವ್ಯಾಪಾರ ಆದುಂಡು. ಈ ವ್ಯಾಪಾರ ಮಲ್ಪನೆ ನಿಕ್ಲು ಮಾತೆರಗ್ಲ ಕಲ್ಪಲೆ ತೆರಿಪಲೆ ಇತ್ತೆ ಶಿವ ಬಾಬನು ನೆನಪು ಮಲ್ಪಲೆ ಪವಿತ್ರಾಲೆ ಅಪಗ ಪವಿತ್ರ ಪ್ರಪಂಚದ ಮಾಲೀಕಾಪರ. ಓಂ ಶಾಂತಿ. ಆತ್ಮಿಕ ಜೋಕ್ಲೆಗೆ ತೆರಿದು ಆತ್ಮಿಕ ಪಾಪ ತೆರಿಪದು ಕೊರ್ಪಿರು ಪ್ರದರ್ಶನಿ ಅತ್ತನ್ನ ಮೇಲೋಡು ಶೋ ತುಜುಪವಿರು. ಅತನ ಚಿತ್ರದ ಬಗ್ಗೆ ಮನುಷ್ಯರಿಗೆ ತೆರಿಪವಿರು. ಬಾಬರ್ದಿತ್ತೆ ಬೇಹದ್ದದ ಆಸ್ತಿ ತೆತ್ತುನಡಾಕೊಂಡು ಆಸ್ತಿ ಮನುಷ್ಯರದ್ದು ದೇವತೆ ಅಪ್ಪನ ಅತ್ತಂಡ ಬೇಹದ್ದದ ಬಾಬರ್ದ ಅರ್ಧಕಲ್ಪಗಾದ ಸ್ವರ್ಗದ ರಾಜ್ಯ ಭಾಗ್ಯನು ಎಂಚದಿತ್ತು ನಾವು ಇನ್ನೇನು ತೆರಿಪೋಡಾಪ. ಬಾಬಾ ಸೌದಾಗಾರಂತೂ ಆದಿ ಒಳ್ಳೆರು ಅರ್ನೊಟ್ಟಿಗೆ ಈ ವ್ಯಾಪಾರ ಮಲ್ಕೊಡಾಪನು. ಇನ್ನೊಂದು ಮನುಷ್ಯರಿಗೆ ತೆರೆದನು ದೇವಿ ದೇವತೆಗಳು ಪವಿತ್ರಾದುಪ್ಪೇರು ಭಾರತರು ಸತ್ಯಗೊಪ್ಪನಗ ದೇವಿ ದೇವತೆಗಳು ಪವಿತ್ರಾದುಳ್ಳೆ ಅವಶ್ಯ ಅದು ಅಕಲು ಸ್ವರ್ಗಗಾದ ಒಬ್ಬ ಪ್ರಾಪ್ತಿ ಮಲ್ತೊಂದು ಕೊಡು ಸ್ವರ್ಗದ ಸ್ಥಾಪನೆ ಮಲ್ಪುನ ಬಾಬನ ವಿನಃ ಬೇತೆ ಏರ್ಲೈನನ್ನು ಪ್ರಾಪ್ತಿ ಮಲ್ಪರೆ ಸಾಧ್ಯ ಹೆಚ್ಚಿ ಪತಿತ ಪಾವನ ಬಾಬನೆ ಪಾವನಾದ ಮಲ್ತದು ಪಾವನ ಪ್ರಪಂಚದ ರಾಜ್ಯನು ಕುರುಪ್ನಾರಾದುಳ್ಳಿರು ಏತೊಂಜಿ ಸಸ್ತ ವ್ಯಾಪಾರನು ಕೊರ್ಪೆರು ಕೇವಲ ತಿರಿಪವರು ಜೋಕ್ಲೆಂದು ನಿಕ್ಲ ಅಂತಿಮ ಜನ್ಮ ಆದುಂಡು. ಯಾನು ಮುಲ್ಪ ಇಡೆ ಮುಟ್ಟಕ್ಲ ಪವಿತ್ರಾದ ಯಾನು ಪವಿತ್ರಾದ ಮಲ್ಪೆರ ಬೈದೆ ನಿಗುಲಿ ಅಂತಿಮ ಜನ್ಮಡು ಪಾವನಾಪನ ಪುರುಷಾರ್ಥ ಮಲ್ತಿನ ಅಂಡ ಪಾವನ ಪ್ರಪಂಚದ ಆಸ್ತಿಯನ್ನು ದೇತುನಾರು. ಈ ವ್ಯಾಪಾರ ಮಸ್ತ್ ಸಸ್ತ ಆದುಂಡು ಆಯ್ನದವರ ಬಾಬಾಗ ವಿಚಾರ ಬತ್ತನು ಜೋಕ್ಲಿ ರೀತಿ ತಿರುಪವರು. ಬಾಬನ ಆಜ್ಞೆ ಆದುಂಡು ಪವಿತ್ರಾಲೆ ಇಂದು ಪುರುಷೋತ್ತಮ ಸಂಗಮಿಗಾದುಂಡು ಇತ್ತೆ ಪವಿತ್ರವಾಡ ಉತ್ತಮ ಎರಡಲ ಉತ್ತಮ ಪುರುಷರು ದೇವತೆ ಆದುಳ್ಳೇರು ಲಕ್ಷ್ಮೀನಾರಾಯಣರನ್ನ ರಾಜ್ಯ ನಡೆದನಂತೆ. ಸ್ವರ್ಗದ ರಾಜ್ಯ ಭಾಗ್ಯ ನಿಕ್ಲಿಗೆ ಬಾಬಾರ್ದು ಆಸ್ತಿ ತರ ಪೊಡ್ದಿಕ್ಕೊಂಡು ಒಂಚು ವೇಳೆ ಬಾಬನ ಮತಲಕೈ ಅಂತಿಮ ಜನ್ಮಡು ಪವಿತ್ರಾನಗ ಮಾತ್ರ. ಈ ಯುಕ್ತಿಲ್ಲ ತೆರಿಪವಿರು ಯೋಗ ಬಲೊಡ್ದು ನಿಕ್ಲಿನ ಇಂಚ ತಮೋ ಪ್ರಧಾನ ಹಿಡಿದು ಸತೋ ಪ್ರಧಾನದ ಮಲ್ತೊಂಡೆ. ಜೋಕುಲು ಕಲ್ಯಾಣಗಾದ ಖರ್ಚಂತೂ ಮಲ್ಪಡೆ ಹಾಕೊಂಡು ಖರ್ಚು ಮಲ್ಪಂದೆ ರಾಜಧಾನಿ ಸ್ಥಾಪನೆಯಾರ ಸಾಧ್ಯ ಹೆಚ್ಚಿ ಇತ್ತೆ ಲಕ್ಷ್ಮೀನಾರಾಯಣರನ್ನ ರಾಜಧಾನಿ ಸ್ಥಾಪನೆ ಉಂಟು. ಐದವರ ಜೋಕುಲು ಖಂಡಿತ ಪವಿತ್ರ ಓಡಾಪನು ಮನಸ ವಾಚ ಕರ್ಮನ ಒಬ್ಬೆ ಉಲ್ಟಾ ಸುಲ್ಟಾ ಕೆಲಸ ಮಲ್ಪೆರಬಲ್ಲಿ ದೇವತೆಲು ಏಪಲ ಒಬ್ಬೆ ಹಾಲು ವಿಚಾರ ಬರ್ಪುಜಿ ಬಾಯದ ಇಂಚಿನ ಒಬ್ಬೆ ವಚನಲ ಬರ್ಪುಜಿ ಅಕ್ಲು ಸರ್ವಗುಣ ಸಂಪನ್ನರು ಸಂಪೂರ್ಣ ನಿರ್ವಿಕಾರಿರು ಮರ್ಯಾದಾ ಪುರುಷೋತ್ತಮರು ಏ ರೀತಿದು ಪೋಪೆರೋ ಅಕ್ಲ ಮಹಿಮೆಯನ್ನು ಗಾಯನ ಮಲ್ಪಡಾಪು ಇತನಿಗಳು ಜೋಕ್ಲಿನ ಅವೇ ದೇವಿ ದೇವತೆಯಾದ ಮಲ್ಪೆರೆ ಬೈದೆ ಐದವರ ಇಂಚಿನ ಒಬ್ಬೆ ಹಾಲು ಕೆಲಸ ಮಲ್ಪೆರಬಲ್ಲಿ ದೇವತೆಲು ಸಂಪೂರ್ಣ ನಿರ್ವಿಕಾರಿಯಾದಿತ್ತಿರು ಆ ಗುಣಗಳೆಲ್ಲ ಸಹ ನಿಗುಳಿತ್ತೆ ಧಾರಣೆ ಮಲ್ಪರು ದೇವಂಡೆ ಈ ಸಾವುದ ಲೋಕಡು ನಿಗುಲ್ ನಾವು ಇದು ಅಂತಿಮ ಜನ್ಮ ಆದುಂಡು ಪತಿತ ಪ್ರಪಂಚಗೂ ಮೃತ್ಯುಲೋಕ ಪಾವನ ಪ್ರಪಂಚಗೂ ಅಮರಲೋಕ ಬಂದ ಪನೊಡಾಕೊಂಡು ಇತ್ತೆ ಮೃತ್ಯುಲೋಕದ ವಿನಾಶ ಎದುರುಡುಂಟುದುಂಡು ಐದವರ ಅವಶ್ಯವಾದ ಅಮರ ಕುರಿತ ಸ್ಥಾಪನೆ ಆದುಂಡು. ಇಂದು ಅವೇ ಮಹಾಭಾರತ ಲಡೆಯಾದುಂಡು ಒಯ್ನ ಶಾಸ್ತ್ರೋಡು ತೊಜ್ಪದಿರು ಇಂದೆರಡು ಪರತು ವಿಕಾರಿ ಪ್ರಪಂಚ ಸಮಾಪ್ತಿಯಾಗುಂಡು. ಅಂಡೆ ಜ್ಞಾನ ಎರಡಲ ಇಜ್ಜಿ ಬಾಬಾ ತಿರಿಪೇರು ಮಾತಿರ್ಲ ಅಜ್ಞಾನ ನಿತ್ರಡು ಜತು ಬಿಡ್ತೀರು ಐನು ವಿಕಾರದ ನಶೆ ಒಪ್ಪುಂಡು ಇತ್ತೆ ಬಾಬಾ ತಿರಿಪೇರು ಜೋಕ್ಲೆ ಪವಿತ್ರಾಲೆ ಮಾಸ್ಟರ್ ಭಗವಂತ ಅದು ಪರತೆ
ಲಕ್ಷ್ಮೀನಾರಾಯಣರಿಗೆ ಭಗವಾನ್ ಭಗವತಿ ಬಂದು ಪನ್ಪೇರು ಪಂಡ ಭಗವಂತನ ಮೂಲಕ ಈ ಆಸ್ತಿಯನ್ನು ಪಡೆತೇರು. ಇತ್ತೆಂದು ಭಾರತ ಪತಿತಾದಂಡು ಮನಸ ವಾಚ ಕರ್ಮನ ಕರ್ತವ್ಯನೇ ಈ ರೀತಿ ನಡಪುಂಡು. ಒವ್ವೆ ಪಾತೆರ ಸುರುಕು ಬುದ್ಧಿಡು ಬರ್ಪುಂಡು. ಐದು ಬಕ್ಕವು ಬಾಯ್ದು ಉಪ್ಪಿದಂಡು ಅವು ಕರ್ಮಡು ಬಣ್ಣಗ ವಿಕರ್ಮಾದ ಕೊಡ್ಪುಂಡು. ಬಾಬಾ ತೆರಿಪವರು ಸತ್ಯೋಗೊಟ್ಟು ಒವ್ವೆ ವಿಕರ್ಮ ಪೂಜೆ ಮುಲ್ಪ ವಿಕರ್ಮ ಹಾಕೊಂಡು ದೇಪಂಡ ರಾವಣ ರಾಜ್ಯ ಆದುಂಡು ಇತ್ತೆ ಬಾಪ ತೆರಿಪವರು ಜೋಕ್ಲಿ ನನ್ನ ಒಂತೆ ಆಯಸೋದಿದುಂಡು. ಇತ್ತೆ ಹಂಡಲ ಪವಿತ್ರಾಲೆ ಪ್ರತಿಜ್ಞೆ ಮಲ್ಪಡು ಪವಿತ್ರಾಲೆ ಬೊಕ್ಕ ನನೊಂಜಿಗೆ ಎನ್ನೊಟ್ಟಿಗೆ ಬುದ್ಧಿಯೋಗನು ದೀವಡಾಕೊಂಡು ಇಂದೆರಡು ತಿಂಗಳ ಜನ್ಮ ಜನ್ಮಾಂತರದ ಪಾಪಲು ಕಲಿಯುಂಡು ಅಪಗನೆ ನಿಗಲು 21 ಜನ್ಮಗಾದ ಸ್ವರ್ಗದ ಮಾಲೀಕಾಪರು ಬಾಬಾ ಅವಕಾಶ ಕೊಡ್ತೇರು. మీరంతు తెలిపోని చెప్పారు. మీరన ಮೂಲಕ ಬಾಬಾ ಈ ಆಸ್ತಿನ ಕೊರ್ಪೇರು. ಆರು ಶಿವ ಬಾಬಾ ಮೇರ ದಾದ ಅದುಲ್ಲೇರು. ఆయన ಹೇಳಿದವರ ಏಪಲ ಬಾಪ್ದಾದ ಬಂದೆ ಬಂಪೇರು. ಶಿವ ಬಾಬಾ ಬ್ರಹ್ಮ ದಾದ ಆದುಲ್ಲೇರು. ಶಿವ ಬಾಬಾ ಬ್ರಹ್ಮ ದಾದ ಆದುಲ್ಲೇರು. ಬಾಬಾ ಇತ್ತೊಂಜಿ ವ್ಯಾಪಾರ ಮಲ್ಪವೇರು. ಮೃತ್ಯುಲೋಕದ ವಿನಾಶ ಎದುರುಡುತ್ತದನು. ಅಮರಲೋಕದ ಸ್ಥಾಪನೆ ಹೊಂದಿದ್ದು ಭಾರತ ವಸ್ತಿನ ಕಲ್ಯಾಣ ಅವಡು ಬಂದು ಪ್ರದರ್ಶನಿ ಮೇಲನ್ನು ಮಲ್ಪಡವನು. ಬಾಬನೆ ಬತ್ತದ ಭಾರತದ ರಾಮರಾಜ್ಯನ ಸ್ಥಾಪನೆ ಮಲ್ಪೇರು. ರಾಮರಾಜ್ಯದ ಅವಶ್ಯವಾದ ಪೌತ್ರರೊಪ್ಪೇರು. ಬಾಬಾ ತಿರುಪೇರು ಜೋಗುಲೆ ಕಾಮ ಶತ್ರುವಾದಂಡು ಈ 5 ವಿಕೋರರಿಗೆ ಮಾಯೆ ಬಂದು ಪನೊಡಾಪನು. ನೇತಮಿತ್ತು ಜಯಪಡೆರಡ ನಿಗುಲು ಜಗಜೀತಾಪರು. ದೇವಿ ದೇವತೆಲು ಜಗಜೀತ ಕುಲ್ಲೇರು. ಬೇತೇರ್ಲ ಜಗಜೀತೆಯರ ಸಾಧ್ಯಜ್ಜಿ ಪಾಪ ತೆರಿಪದಿರು ಕೃಷ್ಣನ್ಯರು ಒಂಜಿ ವೇಳೆ ಒರಿಯ ಕೊರಿ ಒಂಜಾಯರ್ತ ಇಡೀ ಸೃಷ್ಟಿದ ಆಡಳಿತ ನಡೆಪೇರ ಸಾಧ್ಯ ಅಂಡ ಅವು ನಿಯಮ ಇಚ್ಚಿ ಈ ಬಾಂಬು ಪುನನೆ ಪರತು ಪ್ರಪಂಚನ ಸಮಕ್ತಿ ಮಲ್ಪೆರಗಾದು ಕಲ್ಪ ಕಲ್ಪಲ ಇಂದೇ ರೀತಿ ಪೊಸತೆರ್ದು ಪರತವು ಪರತೆರ್ದು ಪೊಸತಾಪು ಹೊಸ ಪ್ರಪಂಚದ ಈಶ್ವರ್ಯ ರಾಜ್ಯ ಒಪ್ಪುಂಡು ಐಕ ರಾಮರಾಜ್ಯ ಬಂದ ಪನೋಡಾಪುಂಡು ಈಶ್ವರನು ತೆರೆಯೋಣ ದೆಪ್ಪುನ ಕಾರಣ ಕೇವಲ ರಾಮರಾಮ ಬಂದ ಜಪ ಮಲ್ಪೇರು. ನಿಕ್ಲು ಚೋಕ್ಲಿ ಪಾತೆರನು ನಿಕ್ಲಡ ಧಾರಣ ಮಂತನುಡು ಅವಶ್ಯವಾದ ಎಂಕ್ಲು 84 ಜನ್ಮನು ಸತೋ ಪ್ರಧಾನ ಇದ್ದು ತಮೋ ಪ್ರಧಾನ ಆದುಲ್ಲ. ಇತ್ತೆ ಕೂಡ ಅವಶ್ಯವಾದ ಸತೋ ಪ್ರಧಾನ ಅವಡಪುಂಡು ಶಿವ ಬಾಬನ ಆದೇಶವಾದುಂಡು. ಇತ್ತೆ ಐತ ಅನುಸಾರ ನಡತಿನ ಅಂಡ 25 ಜನ್ಮಗಾದ ಪವಿತ್ರ ಪ್ರಪಂಚದ ಶ್ರೇಷ್ಠ ಪದವಿಯನ್ನು ಪಡೆಪಾರು. ಇತ್ತೆ ನಿಗುಲು ಬೋರ್ಡು ಪಂದಿತ್ತನ ಪುರುಷಾರ್ಥ ಮಲ್ಪೊಲಿ ಮಲ್ಪಂದೆ ಉಪ್ಪೊಲಿ ನೆನಪುಡಿತದು ಬೇತಕ್ಲಿಗೆ ಮಾರ್ಗಂ ತೆರಿಪೋಲಿ ಅತ್ತನ ತೆರಿಪಂದೆ ಉಪ್ಪೊಲಿ ಮಹತ್ತಲ ನಿಖಲ ಮಿತ್ತ ಆಧಾರಿತವಾದುಂಡು. ಪ್ರದರ್ಶನದ ಮೂಲಕ ಜೋಗುಲು ಮಸ್ತ್ ಜನಕ್ಕೆ ಮಾರ್ಗಂ ತೆರಿಪಂದುಲ್ಲಿರು. ತಮ್ಮ ಕಲ್ಯಾಣವಲ್ಲ ಮಲ್ಪೋಡಾಪುಂಡು ಈ ವ್ಯಾಪಾರ ಮಸ್ತ್ ಸಸ್ತಾದುಂಡು. ಕೇವಲ ಈ ಅಂತಿಮ ಜನ್ಮಡು ಪವಿತ್ರ ಪುಣ್ಯದವರ ಶಿವ ಬಾಬಾನ ನೆನಪು ಪುಣ್ಯರ್ದು ನಿಗುಲು ತಮೋ ಪ್ರಧಾನಾದಿತ್ಯ ನಗುಲು ಸತೋ ಪ್ರಧಾನಾಪರು ಏದು ಸಸ್ತ ವ್ಯಾಪಾರ ಆದುಂಡು. ಇಂದೆರ್ದು ಜೀವನನೇ ಬದಲಾಪುಂಡು. ಇಂಚೆಂಚ ವಿಚಾರ ಮಲ್ಪೊಡು ಬಾಬನಗೈತಲು ಸಮಾಚಾರಗಳು ಬರ್ಕೊಂಡು ಶ್ರೀ ರಕ್ಷಣೆ ಕಟ್ಟೆರೆ ಪೋನಗ ಕೆಲವಿರು ಪಂಪೇರು. ಈ ಸಮಯ ತಮೋ ಪ್ರಧಾನ ಪ್ರಪಂಚ ಆದುಂಡು. ಐದವರ ಮುಲ್ಪ ಪವಿತ್ರಾಪನವು ಅಸಂಭವವಾದುಂಡು ಬಂದು ಪಾಪ ಅಕ್ಲೆಗಿದ್ದೆ ಸಂಗಮೇಗಾದುಂಡು ಪಂಪನವು ಗೊತ್ತಿಚ್ಚಿ ಬಾಬನೆಯ ಪವಿತ್ರಾದ ಮಲ್ಪೇರು ಮೇರೆಗೆ ಪರಮಪಿತ ಪರಮಾತ್ಮನೇ ಸಹಯೋಗಿಯಾದುಲ್ಲೇರು ಪಂಪನವು ಅಕ್ಲೆ ಗೊತ್ತೇ ಇಚ್ಚಿ ಪವಿತ್ರ ಪವಿತ್ರ ಪ್ರಪಂಚದ ಮಾಲೀಕಾವಲಿ ಮುಲ್ಪದ ಪದವಿ ಮಸ್ತ ಭಾರಿ ಆದುಂಡು ಪನ್ಪೆನ್ನು ತೆರಿಯೊಂದಿಸೇರು. ಬಾಬಾ ತೆರಿಪೇರು ಈ ಮಾಯಾರೂಪಿ 5 ವಿಕಾರದ ಮಿತ್ತೆ ಜಯಪಡೆಯರಡ ನಿಕುಲು ಜಗಜೀತಾಪರು 5 ದಯಗು ಪವಿತ್ರ ಅಪಚರು ಇಂದು ಫಸ್ಟ್ ಕ್ಲಾಸ್ ವ್ಯಾಪಾರ ಆದುಂಡು. ಬಾಬಾ ತೆರಿಪೇರು ಜೋಕುಲಿ ಕಾಮ ಶತ್ರು ಆದುಂಡು. ಇನ್ನೇನು ಜಯ ಪಡೆವು ನಡೆದವರ ನಿಕುಲು ಪವಿತ್ರ ಅಪರು ಜಗಜೀತರೆ ಆತನ ಮಾಯ ಜೀತೆರೆ ಜಗಜೀತೆರು ಇಂದು ಯೋಗ ಬಲೊಡ್ದು ಮಾಯನು ಗೆಂದು ನಾವು ಪಾತೆರಾದನು. ಪರಮಪಿತ ಪರಮಾತ್ಮೆ ಬತ್ತದ ಆತ್ಮಲಿಗೆ ತೆರಿಪೇರು ಜೋಕುಲಿ ಏನನ್ನು ನೆನಪಂತರಡ ನಿಕ್ಲೆಡಪ್ಪುನ ಪಾಪ ಬುರ್ದು ಹೋಗುಂಡು. ನಿಕ್ಲು ಸತೋ ಪ್ರಧಾನ ಪ್ರಪಂಚದ ಮಾಲೀಕಾಪರು ಬಾಬಾ ಸಂಗಮೆಗೊಟ್ಟೆ ಆಸ್ತಿನ ಕೊಡ್ಪೇರು. ಮಾತೆರದಲ ಉತ್ತಮ ಪುರುಷರು ಈ ಲಕ್ಷ್ಮೀನಾರಾಯಣ ಮೊಕ್ಲೆ ಮರ್ಯಾದ ಪುರುಷೋತ್ತಮ ದೇವಿ ದೇವತ ಧರ್ಮದಕ್ಲು ಬಂದ ಪನೋಡಾಪುಂಡು ಜೋಕ್ಲೆ ಮಸ್ತಿ ಎಡ್ಡೆ ತೆರಿಪೋಡಾಪುಂಡು ಅಂಡ ಕೆಲವೊಂದ್ಸರಿ ಅಂಶಲು ಮರೆತು ಹೋಗುಂಡು.
ಐದು ಬಕ್ಕ ಭಾಷಣುಡಿ ಪಾತೆರನು ತೆರಿಪಾಜಿ ಬಂದು ವಿಚಾರ ಬರ್ಕೊಂಡು ತೆರಿಪವನ ಪಾತ್ರೆಗಳಂತೂ ಮಸ್ತುಂಡು ವಕೀಲರ್ಲ ಸಹ ಕೆಲವು ಪಾತ್ರೆಯನ್ನು ಮರೆತು ಹೋಗಿರು ಐದು ಒಕ್ಕ ಅವು ನೆನಪು ಬಂದಾಗ ಗೊಂದಲ ಹಾಕೊಂಡು ವೈದ್ಯರನ್ನೆಲ್ಲ ಸಹ ಇಂದು ಈ ರೀತಿ ಹಾಕೊಂಡು ಈ ಕಾಯಿಲೆಗಾದಿ ಮರ್ದು ಸರಿಯಾದುಂಡು ಬಂದು ಐದು ಒಕ್ಕ ವಿಚಾರ ಬರ್ಕೊಂಡು ಅಂಚನೆ ಮುಲ್ಪಲ ಸಹ ಮಸ್ತ್ ಪಾತ್ರೆಗಳುಂಡು ಬಾಬಾ ತೆರಿಪೇರಿನಿ ನಿಗ್ಲೆ ಗುಹ್ಯమైన ವಿಚಾರ ತೆರಿಪವೆ ಅಂಡ ತೆರಿವು ನಕ್ಲು ಮಾತೆಲ್ಲ ಪತಿತಾದುಲ್ಲೇರು ಹೇ ಪತಿತ ಪಾವನ ಬಂದು ಪನ್ಪೇರು ಕೂಡ ಎರೆಗಾಂಡಲ ಪತಿತೇರು ಬಂದು ಪಂಟಿನೇ ಅಂಡ ಕೋಪವಂತು ನೀರು ಈಶ್ವರನ ಎದುರುಡು ಹೇ ಪತಿತ ಪಾವನ ಬಲೆ ಬಂದು ಪತ್ತದ ಎಂಕ್ಲೇನ ಪಾವನ ಮಲ್ಪಲೆ ಬಂದು ಸತ್ಯನು ಪಂಪೇರು ಈಶ್ವರನು ಮರತು ಪೋಯರಡ ಕೂಡ ಸುಳ್ಳು ಪಂಡು ಬಿಡ್ಪೇರು ಐನದವರ ಮಸ್ತ್ ಯುಕ್ತಿರ್ದು ತೆರಿಪೋಡಾಕೊಂಡು ಹುಚ್ಚು ತಯ್ಯರ್ಲ ಬಲ್ಲಿ ಕೋಲು ತುಂಡೆಯರ್ಲ ಬಲ್ಲಿ ಬಾಬಾ ತೆರಿಪೇರು ಎಲಿರ್ದು ಗುಣಕ್ಲೇನು ಕಲ್ಪುಲೆ ಎಂಚ ಎಲಿ ಮಸ್ತ್ ಯುಕ್ತಿರ್ದು ತುಚ್ಚುನು ಆಯ್ದು ನೆತ್ತಿರು ಪಿದೆ ಬತ್ತುಂಡಲ ಸಹಾವು ಗೊತ್ತೇ ಅಪ್ಪುಜಿ ಅವು ಈ ರೀತಿ ಜೋಕುಲ ಬುದ್ಧಿಡು ಮಾತ ಪಾತ್ರು ನೆನಪೊಪ್ಪುಡು ಯೋಗುಡು ಪುನಕ್ಲೆಗೆ ಸಮಯಡು ಸಹಯೋಗ ದಿಕ್ಕುನು ಕೀರ್ನಾಕಲು ತೆರಿಪವನಕ್ಲು ಇರ್ತಲ್ಲ ಹೆಚ್ಚ ಬಾಬಾಗ ಪ್ರಿಯ ಇರ ಸಾಧ್ಯ ಐನರ್ದವರ ಸ್ವಯಂ ಬಾಬನಿಗುಳದು ತೆರಿಪವರು ಐನರ್ದವರ ಈ ರೀತಿ ತೆರಿಪೋಡು ಆಗ್ಲಿಗೆ ಪವಿತ್ರ ಅಪನವು ಮಸ್ತ್ ಎಡ್ಡೆ ಉಪನ್ಪನವು ಅರ್ಥ ಅವಡು ಇನ್ನೊಂಜಿ ಜನ್ಮ ಪವಿತ್ರ ಆದಿತ್ತರಡ ಇಂಕುಲು 21 ಜನ್ಮಗಳು ಪವಿತ್ರ ಪ್ರಪಂಚದ ಮಾಲೀಕಾಪ ಭಗವಾನ್ ವಾಚ ಈ ಅಂತಿಮ ಜನ್ಮ ಪವಿತ್ರಾಲೆ ಅಪ ಯಾನ್ ಗ್ಯಾರಂಟಿ ಕೊರ್ಪೆ ಡ್ರಾಮಾ ಪ್ಲಾನಾನುಸಾರ ನಿಕಲು 21 ಜನ್ಮಗಾದ ಆಸ್ತಿಯನ್ನು ಪಡೆತಾರೆ ಎಂಕುಲು ಕಲ್ಪಕಲ್ಪಲ ಈ ಆಸ್ತಿಯನ್ನು ಪಡೆಯೊಂದು ಉಪ್ಪ ಸರ್ವಿಸ್ದ ಉತ್ಸಾಹ ಉಪ್ಪುನಕುಲು ಎಂಕುಲು ಪೋದು ತೆರಿಪವುದು ಬಂದು ತೆರಿಯುಂದಿರು ಸರ್ವಿಸ್ಗಾದ ಬಂತೊಂದು ಉಪ್ಪುಡು ಬಾಬಂತು ಜ್ಞಾನ ಸಾಗರಾದುಲ್ಲೇರು ಆರು ಎತೊಂಜಿ ಜ್ಞಾನದ ಬರ್ಸನು ಬರ್ಪವೆ ಏರ್ನ ಆತ್ಮ ಪವಿತ್ರ ಆದುಂಡು ಅಕ್ಲಿಗೆ ಧಾರಣೆ ಲಾಪುಂಡು ತಮ್ಮ ಪುದರನ್ನು ಪ್ರಸಿದ್ಧ ಮಲ್ತು ತೋಜಿಪರು ಪ್ರದರ್ಶನಿ ಮೇಲೊಡೆದು ಏರು ಹೆಚ್ಚ ಸರ್ವಿಸ್ ಮಲ್ಪೇರು ಪನ್ಪುನವು ಅರ್ಥ ಆಪುಂಡು ಶಿಕ್ಷಕಿ ಸಹೋದರಿಯರು ಪೋತು ತೂವಡು ಏರು ಎಂಚ ತೆರಿಪವಿರು ಬಂದು ಹೆಚ್ಚಾದ ಲಕ್ಷ್ಮೀನಾರಾಯಣ ಅತ್ತನ ಏನಿ ಚಿತ್ರದ ಬಗ್ಗೆ ತೆರಿಪವನು ಎಡ್ಡೆ ಅದುಂಡು ಯೋಗ ಬಲರ್ದು ಕೂಡ ಈ ರೀತಿ ಲಕ್ಷ್ಮೀನಾರಾಯಣಪ್ಪ ಲಕ್ಷ್ಮೀನಾರಾಯಣರ ಕಡೆಯಿಟ್ಟು ಆದಿ ದೇವ ಆದಿ ದೇವಿ ಅಪ್ಪಿರು ಚತುರ್ಭುಜಡು ಲಕ್ಷ್ಮೀನಾರಾಯಣ ರಡ್ಡು ಜಾಲ್ನ ಪತ್ತು ಬಿಡ್ಪಿರು ರಡ್ಡು ಭುಜ ಲಕ್ಷ್ಮೀನವು ರಡ್ಡು ಭುಜ ನಾರಾಯಣವು ಇಂದು ಸಹ ಭಾರತವಾಸಿಲೆ ಗೊತ್ತುಂಡು ಮಹಾಲಕ್ಷ್ಮಿಗೆ 4 ಭುಜಗಳುಂಡು ಇಂದೆತ ಅರ್ಥದಾದ ಪಂಡ ಅಕುಲು ದಂಪತಿ ಆದಿತ್ಯರು ವಿಷ್ಣು ಪಂಡ ಚತುರ್ಭುಜ ಉಪ್ಪುನಕುಲು ಪ್ರದರ್ಶನಡಂತೂ ಪ್ರತಿನಿತ್ಯಲ ತೆರಿಪಾಡಾಪುಂಡು ರಥೋನ್ನ ತಜಿಪದಿರು ಅರ್ಜುನೆ ರಥೊಟ್ಟು ಕುಲ್ತಿ ಕೃಷ್ಣ ರಥನು ನಡಪವನ ಸಾರಥಿಯಾದುಲ್ಲೆ ಬಂದು ಪನ್ಪಿರು ಇನ್ನು ಮಾತಲ ಕಥೆಗಳಾದುಂಡು ಮುಲ್ಪ ಇಂದು ಜ್ಞಾನದ ಪಾತೆರಾದುಂಡು ಜ್ಞಾನಾಮೃತದ ಕಲಶನು ಲಕ್ಷ್ಮಿನ ತರತ ಮಿತ್ತು ದೀತೇರು ಬಂದು ತಜಿಪವಿರು ವಾಸ್ತವಡು ಕಲಸನು ಜಗದಂಬಿನ ಮಿತ್ತು ದೀವಡಾಪುಂಡು ಬೇರೆ ಎದ್ದುವಕ್ಕ ಲಕ್ಷ್ಮಿ ಅಪ್ಪಿರ ಇನ್ನೆಲ್ಲ ಸಹ ತೆರಿಪವಡಾಕೊಂಡು ಸತ್ಯಗೊಟ್ಟು ಒಂಜಿ ಧರ್ಮ ಒಂಜಿ ಮತದ ಮನುಷ್ಯರುಪ್ಪಿರು ದೇವತೆಲ್ಲ ಒಂಜಿ ಮತ ಆದುಂಡು ದೇವತೆಲಿಗೆ ಶ್ರೀ ಪಂದು ಪನೋಡಾಕೊಂಡು ಬೇತೇರೆಗ್ಲ ಪನ್ಪುಜೇರು ಐನರ್ದವರ ಬಾಬಾಗಿ ವಿಚಾರ ನಡತೊಂದಿತ್ತಲು ತೆರಿಪೈರಿಗೆ ಕೆಲವೇ ಶಬ್ದಲುಪ್ಪುಂಡು ಈ ಅಂತಿಮ ಜನ್ಮೋಡು ಪಂಚ ವಿಕಾರನು ಗೆನ್ಪು ನೆಡ್ದವರ ನಿಖಲು ರಾಮರಾಜ್ಯದ ಮಾಲೀಕಾಪರು ಎಂದು ಸಸ್ತ ವ್ಯಾಪಾರ ಆದುಂಡು ಬಾಬಾವತದು ಅವಿನಾಶಿ ಜ್ಞಾನ ರತ್ನದ ದಾನವನ್ನು ಕೊರ್ಪೇರು ಬಾಬಾ ಜ್ಞಾನ ಸಾಗರ ಆದುಲ್ಲೇರು ಆರೆ ಜ್ಞಾನ ರತ್ನನು ಕೊರ್ಪೇರು ಇಂದ್ರ ಸಭೆಟ್ಟು ಕೆಲವರು ಮಾಣಿಕ್ಯ ಬೊಕ್ಕ ನೀಲಮಣಿ ಮಾತೆರ್ಲ ಉಳ್ಳೇರು ಮಾತೆರ್ಲ ಸಹಯೋಗ ಕೊರ್ಪುನಕ್ಲೆ ಎಂಚ ವಜ್ರುಡು ಭಿನ್ನ ಭಿನ್ನ ಪ್ರಕಾರಡು ಉಪ್ಪುನತ್ತೆ ಐನರ್ದವರ ನವರತ್ನನು ಧ್ವಜಪದಿರು ಇಂದುವಂತೂ ಅವಶ್ಯವಾದುಂಡು ಏರು ಎಡ್ಡೆ ಓದುವಿರಾಕಲು ಪದವಿನ ಪಡೆಪಿರು ನಂಬರ್ ವಾರ ಅಂತೂ ಉಲ್ಲೆರತ್ತೆ ಪುರುಷಾರ್ಥ ಮಲ್ಪನ ಸಮಯನೇ ಇದು ಆದುಂಡು ಇನ್ನೇನಂತೂ ಜೋಕುಲು ತೆರೆಯೊಂದಿರು ಎಂಗ್ಲು ಬಾಬನ ಮಾಲೆದ ಮನೆಯ ಒಂದುಲ್ಲ ಏತು ಶಿವ ಬಾಬನ ನೆನಪು ಮಲ್ಪನೋ ಆತು ಎಂಗ್ಲು ಎಂಚ ನೆನಪದ ಯಾತ್ರೆಡು ಸ್ಪರ್ಧೆ ಮಲ್ಪ ಹಿಂದೆರ್ದು ಪಾಪಲು ಬೇಗನೆ ನಾಶ ಆಪುಂಡು ಈ ವಿದ್ಯೆ ಮಸ್ತ್ ಮಲ್ಲಾದಿಚ್ಚಿ ಕೇವಲ ಪವಿತ್ರ ಅವಡಾಪುಂಡು ದೈವಿ ಗುಣಗಳಿಂದ ಧಾರಣೆ ಮಲ್ಪಡಾಪುಂಡು ಬಾಹಿರ್ದು ಏಪಲ ಕಲ್ಲುಲು ಬಿದೆ ಬರ್ರಬಲ್ಲಿ ಕಲ್ಲುನು ದಕ್ಕುನಕ್ಲು ಕಲ್ಲು ಬುದ್ಧಿ ದಕ್ಲೆ ಆಡುಪ್ಪೇರು
ರತ್ನನು ಪಿದೆ ಪಾಡ್ನಕ್ಲು ಶ್ರೇಷ್ಠ ಪದವಿಯನ್ನು ಪಡೆಪಿರು ಇನ್ನು ಮಸ್ತು ಸಹಜ ಆದುಂಡು ಜಿಜ್ಞಾಸುಲೆಗ್ ತೆರಿಪಲು ಪತಿತ ಪಾವನ ಸರ್ವರ್ನ ಮುಕ್ತಿ ಜೀವನ ಮುಕ್ತಿದಾತ ಪರಂಪಿತ ಪರಮಾತ್ಮ ಶಿವ ಪನ್ಪಿರು ಹೇ ಭಾರತವಾಸಿ ಆತ್ಮಿಕ ಜೋಕ್ಲಿ ರಾವಣ ರಾಜ್ಯ ಮೃತ್ಯುಲೋಕದ ಈ ಕಲಿಯುಗಿ ಅಂತಿಮ ಜನ್ಮಡು ಪವಿತ್ರಾದ ಉಪ್ಪು ನೇರ್ದವರ ಬೊಕ್ಕ ಪರಂಪಿತ ಪರಮಾತ್ಮ ಶಿವನ ಜೊತೆ ಬುದ್ಧಿಯೋಗ ಬಲದ ಯಾತ್ರೆದು ತಮೋ ಪ್ರಧಾನ ಆತ್ಮ ಸತೋಪ್ರಧಾನ ಆತ್ಮದು ಸತೋಪ್ರಧಾನ ಸತ್ಯಯುಗಿ ವಿಶ್ವಡು ಸುಖ ಶಾಂತಿ ಪವಿತ್ರತೆ ಸಂಪತ್ತಿರದು ಸಂಪನ್ನಾಲು ಮರ್ಯಾದ ಪುರುಷೋತ್ತಮ ದೈವಿ ಸ್ವರಾಜ್ಯ ಪದವಿನ ಕೂಡ ಪಡೆಪರು 5,000 ವರ್ಷದ ಪಿರೋದ ತರಹ ಆಂಡ ದುಂಬು ಬರ್ಪನ ಮಹಾಭಾರಿ ವಿನಾಶಗು ಸುರುಕ್ಯ ಬಾಬಾ ಇಂಗ್ಲಿಗೆ ಆಸ್ತಿನ ಕೊಡ್ಪಿರು ವಿದ್ಯೆಯನ್ನು ಓದವಿರು ಏದು ಓದುವರು ಆತ ಪದವಿನ ಪಡೆಪರು ಜೊತೆಟಂತು ಲೆದೊಂದೇ ಹೋಗುವರು ಆಯ್ದವರ ಎಂಕ್ಲಿಗೆ ಪರತು ಶರೀರದ ಬೊಕ್ಕ ಪರತು ಪ್ರಪಂಚದ ವಿಚಾರದಾಗಿ ಉಪ್ಪುಡು ನೀಗಲು ನಾವು ಪರತು ಪ್ರಪಂಚನ ಗುಡ್ಪುನ ಸಮಯ ಆದುಂಡು ಇಂಚಿಂಚಿನ ಪಾತ್ರಗಳು ಬುದ್ಧಿರು ಮಂತನ ನಡತೊಂದು ಇತ್ತನಲು ಸಹ ಇದ್ದೆವು ದುಂಬು ಪೊಯ್ಲೆಕ್ಕನೆ ಪುರುಷಾರ್ಥ ಮಲ್ತೊಂದು ಸಮಯ ಬರ ಶುರುವಾಪುಂಡು ಆ ಸಮಯಡು ಇಂದು ಗುಟುಕರ ಚೌಜಿ ಪಂಡ ಬುದ್ಧಿನ ತಿನ್ನದುಪ್ಪುಜಿ ಪ್ರಪಂಚದ ಸಹ ನನ್ನ ವಂತಿನ ಸಮಯ ಒರಿಯುಂಡು ಪನ್ಪನೆ ತೂಪರು ಐದವರ ಬುದ್ಧಿಯೋಗ ಹೊಂದಿಯುವುದು ಸರ್ವಿಸ್ ಮಲ್ಪುನೆರ್ದವರ ಸಹಯೋಗ ತಿಕ್ಕೊಂಡು ಬೇತಕ್ಲಿಗೆ ಏತು ಸುಖದ ಮಾರ್ಗುನು ತೆರಿಪವರು ಆತು ಖುಷಿ ಪುರುಷಾರ್ಥಲ ನಡಪುಲು ಅದೃಷ್ಟ ತೋಜುಲು ಬಾಬಂತು ಪುರುಷಾರ್ಥನು ಕಲ್ಪವಿರು ಕೆಲವರು ಐಟ್ ಉಪ್ಪುವಿರು ಕೆಲವರು ಉಪ್ಪುಜೇರು ನಿಗಲು ತಿಳಿದು ಕೋಟ್ಯಾಧಿಪತಿಯಲು ಪದಮಾಪತಿ ಮಾತೆಲ್ಲ ಹಂಚಿನ ಸಮಾಪ್ತಿಯಾದ ಉಡುಪೇರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗಿದ ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರತಿ ಒಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿಗೆ ನೆನಪು ಪ್ರೀತಿ ಬಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸರ್ ಒಂಜಿ ಶ್ರೇಷ್ಠ ಪದವಿಯನ್ನು ಪಡೆಯರೆಗಾದ ಬಾಯಿರ್ದು ಸದಾ ರತ್ನೋಲಿ ಬಿದೈ ಬರೋಡಾಪು ಕಲ್ಲುಲತ್ತು ಮನಸ್ಸ ವಾಚ ಕರ್ಮಣ ಮರ್ಯಾದ ಪುರುಷೋತ್ತಮಾದ ಮಲ್ಪುನಂಚಿನ ಕರ್ಮಣೆ ಮಲ್ಪಡಾಪು ರಡ್ ಈ ಅಂತಿಮ ಜನ್ಮಡು ಪವಿತ್ರಾಪನ ಪ್ರತಿಜ್ಞೆ ಮಲ್ಪಡಾಪುಂಡು ಪವಿತ್ರಾಪನ ಯುಕ್ತಿನೇ ಮಾತೆರೆಗಳು ತೆರಿಪೋಡಾಪುಂಡು ವರದಾನ ఎవరడి ఆదిత్యుడు ప్రతియొంది పరిస్థితి మనకున్న పరీక్షది సంపూర్ణవాದ ಉತ್ತೀರ್ಣಾಪನಂಚಿನ ఎవరి హ్యాపీ ಭವ ಏರು ఎవరడి ಆದುಲ್ಲಿರೋ ಅಕ್ಲ ಪ್ರತ್ಯಕ್ಷ ರೂಪ ఎవరి హ్యాపీ ಆದುಪ್ಪದು ಹೂವಿ ಪರಿಸ್ಥಿತಿ ಮನ್ಪನ ಪರೀಕ್ಷಾತನ ಪ್ರಾಕೃತಿಕ ಆಪತ್ತದ ಮೂಲಕ ಬರ್ಪನಂಚಿನ ಪರೀಕ್ಷಾತನ ಹೂವಿ ದೈಹಿಕ ಕರ್ಮ ಭೋಗದ ಪರೀಕ್ಷೆಯನ್ನೇ ಬರಡು ಇನ್ನು ಮಾತ ಪ್ರಕಾರದ ಪರೀಕ್ಷೆಡು ಸಂಪೂರ್ಣವಾದ ಉತ್ತೀರ್ಣಾಪನಕ್ಲೆ ఎవರಡಿ ಬಂದು ಬಂದು ಎಂಚ ಸಮಯ ಎರೆಗಾಂಡಲ ಉಂತುಜೋ ಅಂಚನೆ ಏಪುಗಳ ಹೂವಿ ಅಡಚಣೆಗಳು ಉಂತೆರೆ ಸಾಧ್ಯ ಇರಬಲ್ಲಿ ಒಂಜಿ ಸೆಕೆಂಡ್ ಮಾಯದ ಸೂಕ್ಷ್ಮ ಅತ್ತನ ಸ್ಥೂಲ ವಿಘ್ನೋಲು ಸಮಾಪ್ತಿಯಾದ ಗುರುತು ಇಂಚೊಪ್ಪುನಗನೆ ಹೆವರಿಯ ಪ್ಯಾಯರ ಸಾಧ್ಯ ಸ್ಲೋಗನ್ ಸಮಯಡು ಸರ್ವಶಕ್ತಿನ ಕಾರ್ಯಡು ಉಪಯೋಗ ಮಲ್ಪನವು ಪಂಡ ಮಾಸ್ಟರ್ ಸರ್ವಶಕ್ತಿವಂತೆ ಅಪನಾಗುಂಡು ಅವ್ಯಕ್ತ ಸೂಚನೆ ಏಕತೆ ಬೊಕ್ಕ ವಿಶ್ವಾಸದ ಗುಣ ಲಕ್ಷಣದ ಮೂಲಕ ಸಫಲತಾ ಸಂಪನ್ನ ಏಕತೆಗೆ ರಡ್ಡು ಆಧಾರ ಉಂಡು ಒಂಜಿ ವಿಶ್ವಾಸ ನಾಂಜಿ ಪ್ರೀತಿ ಏಪಲ ಒರಿಯನೊರಿಯಡ ವಿಶ್ವಾಸ ಕಡಿಮೆ ಪೆರವಲ್ಲಿ ಒರಿ ಪಂಡೆರಡ ನಾನೂರು ಎರ್ತೊನೂರು ಏಕತೆದ ಸೂತ್ರೋಡು ಪೋಣಿಕೆ ಆಯರೆ ಪಂಡ ನೇಯ್ಗೆ ಆಯರೆ ಇಂದ್ರಿಯ ವಿಧಿಯಾದುಂಡು ಹೃದಯದ ಪರಸ್ಪರ ಪ್ರೀತಿ ಕೈತಲ್ ಕನಪುಂಡು ಎಂಚ ಬಾಬನೊಟ್ಟಿಗೆ ಮಾತೆನ್ನಲ ಸ್ನೇಹ ಉಂಡು ಅಂಚನೆ ಪರಿವಾರದೊಟ್ಟಿಗೆಲ ಸ್ನೇಹ ಹೃದಯದ ಸತ್ಯ ಸ್ನೇಹ ಪಡೆ ಇಂದೇಕ ಸ್ವಮಾನ ಹೊಡಿತದ ಮಾತೆರೆಗಳ ಸನ್ಮಾನ ಪೊರ್ಲೆ ಅಚ್ಚ ಓಂ ಶಾಂತಿ.